ಹಾಯ್ ಮಾತ ಎನ್ನ ವ್ಯೂವರ್ಸ್ ನಗಲೆ ಬೊಕ್ಕ ಸಬ್ಸ್ಕ್ರೈಬರ್ ನಗಲೆಗ್ ಹ್ಯಾಪಿ ನ್ಯೂ ಇಯರ್. ನಿಗಲ ಜೀವನಡ್ ಪೂರ ಎಡ್ಡೆ ಆವಡ್ ಪಂದ್ ಎನ್ಕಿನುವೆ ಅಂಚನೆ ಎಂಕ್ಲ ಎಡ್ಡೆ ಆವಡ್. ಅಂಚ ಎನ್ನ ಚಾನೆಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಚಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ಎಗ್ ಬಿರಿಯಾನಿ. ಅವೆನ್ ಎಂಚ ಮಲ್ಪುನ ಪಂದ ತೋಜಾವೆ. ಎನ್ನ ವ್ಯೂವರ್ಸ್ ನಗಲೆ ಬೊಕ್ಕ ಸಬ್ಸ್ಕ್ರೈಬರ್ ನಗಲೆ ಹ್ಯಾಪಿ ನ್ಯೂ ಇಯರ್ ಪನ್ನೆ. ಹಾಯ್, ಹ್ಯಾಪಿ ನ್ಯೂ ಇಯರ್. ಯಾನ್ ಒಂಜಿ ಮೂಜಿ ನೀರುಳ್ಳಿ ಗೆತೊಂದೆ. ಉಂದು ನೀರುಳ್ಳಿನ ಉದ್ದ ಉದ್ದ ಆದ್ ಕಟ್ ಮಲ್ತ್ ಗೆತೊನ್ವೆ. ಬಿರಿಯಾನಿಗ್ ನೀರುಳ್ಳಿ ಮಸ್ತ್ ಜಾಸ್ತಿ ಬೋಡಾಪುಂಡು. ಅಂಚ ನೀರುಳ್ಳಿ ಕಟ್ ಮಲ್ತ್ ಗೆತೊಂಡೆ. ಒಂಜಿ ಕಡಾಯಿಡ್ ನೀರುಳ್ಳಿ ಫ್ರೈ ಮಲ್ಪರೆಲ ಪಾಡ್ದೆ. ಒಂತೆ ಎಣ್ಣೆ ಪಾಡ್ದ್ ನೀರುಳ್ಳಿನ್ ಫ್ರೈ ಮಲ್ತೊಂದುಲ್ಲೆ. ಇತ್ತೆ ಫ್ರೈ ಆವೊಂದು ಒಂಜಿ ಪ್ಲೇಟ್ ಗೆ ದೀಪೆ. ಒರಿ ದಿನ ಎಣ್ಣೆ ಉಂಡು, ಅವೇ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಯಾನ್ ನೀರುಳ್ಳಿ ಫ್ರೈ ಮಲ್ದಿನಾನೆ. ಫಸ್ಟ್ ನೆಕ್ ಯಾನ್ ಎಣ್ಣೆ ಬೆಚ್ಚಾಕಿನ ಗರಂ ಮಸಾಲ ಪಾಡುವೆ. ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ತೇಜ್ ಪತ್ತ ಬಿರಿಯಾನಿ ದೀರೆ ಕಟ್ ಮಲ್ತ್ ಪಾಡುವೆ. ಜಾಸ್ತಿ ಕರಂಟರೆ ಬುಡೊಡ್ಚಿ, ಒಂತೆ ಎಣ್ಣೆಡ್ ಬೆಚ್ಚಾಂಡ ಅವು. ಸ್ಲೋ ಗ್ಯಾಸ್ ದೀದ್ ಮಸಾಲ ಬೊಕ್ಕೊಡು. ಇತ್ತೆ ಎಣ್ಣೆಗ್ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡುವೆ. ಒಂಜಿ ಒಂಜರೆ ನೀರುಳ್ಳಿ ದಾತನೆಕ್ ಯಾನ್ ಪಾಡೊಂದುಲ್ಲೆ. ಮೀಡಿಯಂ ಸೈಜ್ ನೀರುಳ್ಳಿ. ಬಿರಿಯಾನಿಗೆ ಜಾಸ್ತಿ ನೀರುಳ್ಳಿ ಪಾಂಡ ಜಾಸ್ತಿ ಟೇಸ್ಟ್ ಬರ್ಪುಂಡು. ಉಂದು ನೀರುಳ್ಳಿ ಮಾತ್ರ ಒಂತೆ ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಮಲ್ಪೊಡು. ಯಾನ್ ಎಗ್ ಬಿರಿಯಾನಿದ ಬೇತೆಲ್ಲ ರೆಸಿಪಿ ಪಾಡ್ದೆ. ಅವ್ಲ ತೂತು ಜರಂಡ ತೂಲೆ. ಚಿಕನ್ ಬಿರಿಯಾನಿದೆಲ್ಲ ಪಾಡ್ದೆ. ಇರ್ಲ ತೂತು ಜರಂಡ ರೆಸಿಪಿ ಎಲ್ಲ ತೂಲೆ. ಯಾನ್ 31st special ಆದೊಂದು ಎಗ್ ಬಿರಿಯಾನಿ ಮಲ್ತೊಂದುಲ್ಲೆ. ಎಣ್ಣೆಗ್ ಒಂಜಿ ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುವೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊಂದು ಇಪ್ಪೊಡಾಪುಂಡು. ನೀರುಳ್ಳಿದ ಕಲರ್ಲ ಒಂತೆ ಚೇಂಜ್ ಆವೊಂದು ಬತ್ತುಂಡು. ಎಣ್ಣೆಗ್ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಒಂಜಿ ಸ್ಪೂನ್ ದಾತ್ ಪಾಡುವೆ ಫುಲ್ಲು. ರೈಸ್ಗ್ಲ ಬೊಕ್ಕ ನೆಕ್ಲ ಉಂದುಲ ಬೇಗ ಫ್ರೈ ಆವೊಡು ಪಂದ್. ರೈಸ್ಗ್ಲ ಒಟ್ಟುಗೆ ಯಾನ್ ಉಪ್ಪು ಪಾಡುವೆ. ರುಚಿಗ್ ಏತ್ ಬೋಡು ಆತ್ ಉಪ್ಪು ಪಾಡೊಂದುಲ್ಲೆ. ನಿಕುಲು ಬೊಕ್ಕ ಉಪ್ಪು ಪಾಡುವರೆಂದಂಡ ಬೊಕ್ಕಲ ಪಾಡೊನೊಲಿ ರೈಸ್ ಪಾಡ್ದೆ ಬೊಕ್ಕಲ. ಯಾನ್ ಫಸ್ಟ್ ಮಿಕ್ಸ್ ಮಲ್ತ್ ದೀಪೆ. ಉಪ್ಪು ಪಾಡ್ದ್ ನೀರುಳ್ಳಿ ಬೇಗ ಫ್ರೈ ಆಪುಂಡು ಪಂದ್. ಇತ್ತೆ ಎಣ್ಣೆಗ್ ಒಂಜಿ ಸ್ಪೂನ್ ದಾತ್ ನೆಯ್ಯಿ ಪಾಡೊಂದುಲ್ಲೆ. ಎಡ್ಡೆಡ್ ಫ್ರೈ ಆತುಂಡು. ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜುಲ್ದ ಪೊಡಿ ಪಾಡೊಂಡೆ. ಇತ್ತೆ ಖಾರಗ್ ಬೋಡಿತ್ತಿನಾತ್ ಮುಂಚಿದ ಪೊಡಿಲ ಪಾಡೊಂದುಲ್ಲೆ. ಬೊಕ್ಕ ಎಣ್ಣೆಗ್ ಕಾಯಿ ಮುಂಚಿ ಕಟ್ ಮಲ್ತ್ಲ ಪಾಡುವೆ. ಮೂಜಿ ಕಾಯಿ ಮುಂಚಿ ಕಟ್ ಮಲ್ತ್ ಪಾಡ್ದೆ. ನಿಕಲೆಗ್ ಖಾರ ಬೋಡುಂದಾಂಡ ಜಾಸ್ತಿ ಪಾಡ್ದ್ ಗೆತೊನೊಲಿ. ಕಮ್ಮಿ ಖಾರ ಆಂಡ ಕಾಯಿ ಮುಂಚಿ ಇತ್ತಿನ ಮುಂಚಿದ ಪೊಡಿ ಒಂತೆ ಕಮ್ಮಿಲ ಪಾಡೊನೊಲಿ. ಕಾಯಿ ಮುಂಚಿ ಪಾಡಂದೆಲ ಕುಲ್ಲೊಲಿ. ಆಂಡ ಕಾಯಿ ಮುಂಚಿ ಪಾಡ್ನೆತ್ತ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಇತ್ತೆ ಎಣ್ಣೆಗ್ ಮಸಾಲ ತಾಗ ದೀತಿನ ಎಗ್ ಪಾಡ್ದ್ ಒಂಚೂರು ಫ್ರೈ ಮಲ್ಪು ಎಗ್ನ್. ಜಾಸ್ತಿ ಪೊರ್ತು ಫ್ರೈ ಮಲ್ಪೊಡ್ಚಿ, ಅವು ಜಾಸ್ತಿ ಫ್ರೈ ಆಂಡ ಒಂಥರ ರಬ್ಬರ್ ಟೈಪ್ ಆಪುಂಡು. ಒಂಚೂರು ಪೊರ್ತು ಉಂದೆನ್ ಫ್ರೈ ಮಲ್ಪೊಡು. ಇದೊಂದು ಫ್ರೈ ಆತುಂಡು. ಇತ್ತೆ ಯಾನ್ ಪುದೀನ ಕಟ್ ಮಲ್ತ್ದ್ಲ ಪಾಡೊಂಡೆ. ಫ್ರೈ ಆತಿನ ತಿತ್ತಿನ ಯಾನ್ ಗಿಪ್ಪು ಯಾನಿತ್ತೆ. ಮಸಾಲೆಲ ರೆಡಿ ಆವೊಂದು ಬೈದ್ಂಡ್. ಯಾನ್ ಒವು ಕಪ್ಪುಡು ಅರಿ ಪಾಡ್ದೆ ಅವ್ವೇ ಕಪ್ಪುಡು ನೀರು ಪಾಡೊಂದುಲ್ಲೆನ್. ಫಸ್ಟ್ ಯಾನ್ ಜಾಸ್ತಿ ನೀರು ಪಾಡೊಂದಿಜ್ಜಿ. ಯಾನ್ ಒಂದು ಕಪ್ಪುಡೆ 1.5 ಕಪ್ಪುದಾದ್ ಅರಿ ಪಾಡ್ದ್ ಗೆತೊಂದಿನಿ. 1 ಕಪ್ ನೀರು ಪಾಡೊಂಡೆ ಯಾನ್, ಅರ್ಧ ಕಪ್ ಪಾಡೊಂಡೆ. ನಿಕುಲು ಅರಿ ಬೊದುಲದ್ ಬೊಕ್ಕ ಪಾಡುವರಂದಾಂಡ ನೆಕ್ 2.5 ಕಪ್ ನೀರು ಇಯ್ಯ ಉಂಡು. ಒಂಜಿಲ ಡೈರೆಕ್ಟ್ ಪಾಡುವರಂದಾಂಡ ಒಂತೆ 3 ಕಪ್ ದಾತ್ ಪಾಡೊಡಾಪುಂಡು. ಒಂಜಿ ಅರ್ಧ ಕಪ್ ದಾತ್ ದೈ ಪಾಡುವೆನ್. ನೀರು ಪಾಡಿನ ಬೆರಿಕೆ ದೈ ಪಾಡೊಡು ಪಂಡ ಚಪ್ಪೆ ಇಪ್ಪುಂಡು, ದೈ ಉಡವುಜಿ ಇಜ್ಜಿಂದಾಂಡ ದೈ ಮುದ್ದೆ ಮುದ್ದೆ ಆಪುಂಡು. ಸರಿ ಇಂಚ ಮಿಕ್ಸ್ ಮಲ್ಪೊಡು. ಇಜ್ಜಿಂಡ ಗ್ಯಾಸ್ ಒಂತೆ ಸ್ಲೋ ಇಜ್ಜಿ ಗ್ಯಾಸ್ ಆಫ್ ಮಲ್ತುದು ದೈ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಟೊಮೆಟೊ ಪಾಡ್ದರಂದಾಂಡ ದೈ ಪಾಡೊಡು ಬಂದಿಜ್ಜಿ. ಒಂದು ಕುದಿ ಬರೊಂದುಂಡು ನೀರು. ಯಾನ್ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ನೆಕ್. ನೆಕ್ ಯಾನ್ ಏತ್ ಅರಿ ಪಾಡ್ದೆ ಆತೆ ನೀರು ಪಾಡೊನ್ನಿ. ಐತ ನನ ನೆಕ್ಸ್ಟ್ ನೀರು ಪಾಡೊಂಡು. ಇತ್ತೆ ಬಿರಿಯಾನಿ ಮಸಾಲ ಪಾಡೊಂಡೆ. ನೀರು ಕುದಿ ಬರ್ಪಿನಕ್ಕೆ ಅರಿ ಪಾಡೊಂದುಲ್ಲೆನ್. ಮಿಕ್ಸ್ ಮಲ್ತೊನ್ವೆ ಮಸಾಲೊಡು ನೆನ್. ಉಪ್ಪು ಸುರುಟೆ ಪಾಡ್ದಿತ್ತು ನನಗೆ ಸರಿಯಾದ ಅಡ್ಜಸ್ಟ್ ಆಪುನಕ್ ಉಪ್ಪು ಸುರುಟೆ ಪಾಡ್ದೆ. ಇತ್ತೆ ಅಂತೆತ್ತಿಲ ಪಾಡೊಂದುಲ್ಲೆ. ಕಟ್ ಮಲ್ತಿತ್ತಿನ ಪುದೀನ ಬೊಕ ಧನಿಯಾ ಪಾಡುವೆ. ಅಂಚನೆ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿಲ ಪಾಡೊಂದುಲ್ಲೆ. ಉಂದು ಮಿತ್ತ್ ಗಿಂಚ ಪಾಡೊಡು. 1 ಸ್ಪೂನ್ ದಾತ್ ಕೂಡ ನೆಯ್ಯಿ ಪಾಡೊಂದುಲ್ಲೆ. 2 ಸ್ಪೂನ್ ನೆಯ್ಯಿ ಯೂಸ್ ಮಲ್ದೆ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಒರ ಟ್ರೈ ಮಲ್ತುಲೆ ನಿಕುಲು. ಇತ್ತೆ ಅನ್ನಕ್ಕೆ ನೀರು ಕೂಡ ಪಾಡೊಂದುಲ್ಲೆ. 1 ಕಪ್ ದಾತ್ ನೀರು ಪಾಡೊಂಡೆನ್. ಉಂದು ದೊಡ್ಡ ಕುದಿಯರೆ ಶುರು ಆತುಂಡು. ಇತ್ತೆ ಅನ್ನಕ್ಕೆ ಬಾಯಿ ದೀಪೆ. ಬಾಯಿ ದೀದ್ ಸ್ಲೋ ಗ್ಯಾಸ್ 10 ಮಿನಿಟ್ ಬೇಯರೆ ಬುಡ್ಪೆ. ಮಿತ್ತಿಗೆ ದಿನ್ನೊಗ್ದಲ ದೀವೊಲಿ. ಬೇಯ್ದುಂಟುಲೆ ರೆಡಿ ಆತುಂಡು ಎನ್ನ ಎಗ್ ಬಿರಿಯಾನಿ. ಎಂಚ ಆತುಂಡು ಪಂದ್ ತೋಜಾವೆ ನಿಕಲೆಗ್. ಪೊಡಿ ಪೊಡಿ ಆದ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆತುಂಡು. ಪೊಡಿ ಪೊಡಿ ಆತುಂಡು. ಒಂಜಿ ಪ್ಲೇಟ್ ಪಾಡ್ ತೋಜಾವೆ ನಿಕಲೆ. ಯಾನ್ ಮಲ್ದಿನ ಎಗ್ ಬಿರಿಯಾನಿ ನಿಗಲೆ ಇಷ್ಟ ಆದಿಪ್ಪು ಪಂದ್ ಎನ್ನುವೆ. ಒಂದು ರೆಸಿಪಿ ಇಷ್ಟ ಆತುಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.